ತಪ್ಪು ನಿಂಗೆ ಗೊತ್ತಾಗ ಅಪ್ಪಮ್ಮೆ ಜೋಕ್ಗೆ ಮಲ್ಲ ಮಾಡ್ತಾರೆ ಅವೇತೋ ಕಷ್ಟ ಬರ್ತಾರೆ ಜೋಕುಲ ಮದಿಮೆ ಅಂಚೆ ಮಲ್ಕೊಡು ಇಂಚೆ ಮಲ್ಕೊಡೋದು ಅವೇತೋ ಆಸೆ ಬಿಡ್ತೇನೆ ಅಪ್ಪಮ್ಮನ ಮನಸ್ಸಿಗೆ ಬೇಜಾರು ಮಾಡೋ ಅಧಿಕಾರ ಬೇರೆಗೆ ಹೆಚ್ಚಿ ಅಂಕಲ್ ಇನ್ನ ಮಗಲೇನು ಈ ಮದುವೆ ಇಲ್ಲದು ಜತನ್ ಬೋಗ್ನ ಅಧಿಕಾರ ಎಂಗಿಚ್ಚ ಅಂಕಲ್ ಐಕೆ ಗುರ್ದು పోయింది బట్టే నీకు మాపంట అంకల్ ఇది తప్పండి అందు బాబా నిక్లిన మర్యాదగా నిక్లిన కన్నడ తోడ్పాదు ഞാൻ എന്നോട് സംസാരിച്ച് ಅಪ್ಪಮ್ಮನ ಪ್ರೀತಿಗೆದುರು ಆ ಪ್ರೀತಿನ ಹೆಜ್ಜೆ ಬರ್ತಾರೆ ಇಲ್ಲದ ತಟ್ಟೆ ಕಡೆದು ಹೋದಾಗ ಈಗ ಗೊತ್ತಾಗ ಅದಕ್ಕೆ ತಿರಬಟ್ಟ ಪಪ್ಪ ನಿಗೂ ತೂಗಿಲತನೆ ದಿನ ರೀತಿಲಾಗನೆ ನಿಗೂ ನಾಡೊಟ್ಟಿಗೆ ಬೇರೆ ಅದು ಎಲ್ಲಿ ಮನೆ ಮೇಲೆ ಹಾಕ್ಬಿಡು ಪಪ್ಪ ಪಪ್ಪ ತಪ್ಪನಂತೆ अंकल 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 लग रहा है पप्पा आंटी पप्पा इसे निकलता है साबित से पप्पा अम्मा निकल मरने लगे इन्हें निंजा बुर्दू पहुंची बुर्दू ना तो पहुंची पप्पा अम्मा ಅಗುಲು ನನ್ನ ಓಡೆಗಳಕ್ಕೂ ಅಗುಲು ಬರಂದಿನ ಲೋಕವು ಹೋದಾಂಗ ಕಲಾಭಿಮಾನಿಲೆ ನಮ್ಮ ಬದುಕಿಡು ಕೆತ್ತೊನ್ನ ಕೆಲವು ತಪ್ಪು ನಿರ್ಧಾರರು ಇಂಚಿನ ಘಟನೆಲೆಗೂ ಕಾರಣ ಆಪುಂಡು ಇನಿ ಮದಿರೆಂಗಿ ಆದು ಎಲ್ಲೆ ಮದಿಮೆದ ಇಲ್ಲಡು ಮದಿಮಾಲು ಚತ್ತುಪ್ಪಿದಾಡುನ ಪೊರ್ತುಡು ಇಂಚಿನ ಒಂಜಿ ಘಟನೆ ನಡತ್ತು ಪೋಂಡು ಅಂಚಾಂಡ ನೆಕ್ಕು ಕಾರಣ ಏರು ನೆಟ್ಟು ತಪ್ಪು ಏರೇನ ಪಂದದು ನಿಗುಲು ತೀರ್ಮಾನ ಮಲ್ಪು